ಹಲೋ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಇಂಥ ರೆಸಿಪಿ ಬಸಳೆ ಸೊಪ್ಪಿನ ಪಲ್ಯ ಒಂದಿನ ಎಂಚ ಮಲ್ಪನೊಂದು ಈ ವಿಡಿಯೋ ಯಾನಿಗೆ ಶೇರ್ ಮಂತೊಂದುಲ್ಲ. ಏರು ಮಾದೇನ ಚಾನಲ್ನ ಸಬ್ಸ್ಕ್ರೈಬ್ ಮಂದಿಜರ್ ಫ್ರೆಂಡ್ಸ್, ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪಲೆ ಅಂಚನೆ ಐನಾತ್ ವೀಡಿಯೋಸನ್ನು ಶೇರ್ ಮನ್ಪಲೆ. ಸೊ ಒಂದಿನ ತಿನ್ಪುನೇರ್ದು ನಿಕ್ಲೆಗೊಂಡು ಡಯಾಬಿಟಿಕ್ ಒಂದು ಬೆಸ್ಟ್ ವೆಜಿಟೇಬಲ್ ಪನ್ನೊಲಿ, ಲೋ ಕ್ಯಾಲೋರೀಸ್, ಎಡ್ಡೆ ನಿದ್ರೆ ಬರ್ಪುಂಡು, ಕಾನ್ಸ್ಟಿಪೇಷನ್ನ ಕಮ್ಮಿ ಆಪುಂಡು, ಅಂಚನೆ ಒಂಜಿ ಎಡ್ಡೆ ಡಯಟ್ ಫುಡ್ ನಿಕ್ಲೆಗ್ ಹೆಲ್ದಿ ಹೇರ್ ಬೋರ್ಡ್ ಬಸಳೆ ಸೊಪ್ಪುನು ಜಾಸ್ತಿ ಯೂಸ್ ಮನ್ಪುಲೆ ನಿಕಲ್ನ ಡಯಟೆಡ್ ಅಂಚನೆ. ಸೊ ನಡೆ ಯಾನು ಲತ್ತಿಪ್ಪುನ ಬಸಳೆ ಸೊಪ್ಪುನಿಗೆ ತೊಂದರೆ ಅಂಚನೆ ಯಾನಡ ಮುಂಗೆ ಬರ್ಪಾದಿನ ಪದೆಂಗಿ ಇತ್ತಂಡು ಅವೇನು ಯೂಸ್ ಮಂತೊಂದುಲ್ಲ. ಇಜ್ಜಿಂಡ ನಿಕಲು ಕುಡುಲ್ನ ಯೂಸ್ ಮನ್ಪೊಲಿ. ಐತೊಟ್ಟಿಗೆ ಟೊಮ್ಯಾಟೊ ಯಾನು ಮಲ್ಪ ಚೆರಿ ಟೊಮ್ಯಾಟೊಗೆ ತೊಂದೆ ನಿಕಲ್ ಬೋಡಂಡ ನಾರ್ಮಲ್ ಟೊಮೆಟೊ ತಿಕ್ಕೊಳತ್ತೆ ಅವೇ ಬುಕ್ಕ ಗ್ರೀನ್ ಚಿಲ್ಲಿ. ಸೊ ನಟೆ ಏನು ಒಂಜಿ ಪ್ಯಾನ್ಗೆ ಆಯಿಲ್ ಪಾರ್ದು ಆಯಿಲ್ ಹೀಟ್ ಆಗಿ ಕೂಡಲೇ ಸಾಸಿವೆ ಪಾಡಿಯೆ. ಸಾಸಿವೆ ಚಟಪಟ ಬಂದಾಗ ನಿಕ್ಲು ಜೀರಾ ಪಾಡ್ಲೆ. ಜೀರಾ ಪಾಡ್ದ ಬುಕ್ಕ ನಿಕ್ಲು ಗಾರ್ಲಿಕ್ ಪಾರ್ಲೆ, ಬೆಳ್ಳುಳ್ಳಿ ಅಂಚನೆ ಒಂಚೂರು ಕರಿಬೇವುಲ ಪಾಡ್ಲೆ. ಸೊ ಒಂದೇನು ಪಾಡ್ದೆ ಬುಕ್ಕ ನೀಟಾದ ಒಂಜಿ ಲೆವೆಲ್ ಮಿಕ್ಸ್ ಮನ್ಪುಲೆ. ಇತ್ತು ನಮ್ಮ ನಟೆ ಗ್ರೀನ್ ಚಿಲ್ಲಿ ಆ್ಯಡ್ ಮನ್ಪುಗ ಖಾರದ ಪ್ರಮಾಣ ತೂದು ನಿಕುಲ್ ನಡೆ ಚಿಲ್ಲಿ ಆ್ಯಡ್ ಮಂತೊಂದೆ. ಅಂಚೆ ನಡೆ ಒಂಜಿ ಎಲ್ಲೆಲ್ಲ ಚಾಪ್ ಮಂದಿ ಒಂದಿನ ನೀರುಳ್ಳೆಲ್ಲ ಆ್ಯಡ್ ಮಂತೊಂದುಲ್ಲ. ಅಂಚೆ ನಟೆ ಏನಂತ ಉಪ್ಪು ಪಾಡೊಂದುಲ್ಲ. ಸೊ ಒಂಚೂರು ಮಂಜೊಲ್ದ ಪೊಡಿ ಪೂರ ಪಾಡ್ದು ಲಾಯ್ಕ್ ಅದು ಒಂಜಿ ಮಿಕ್ಸ್ ಮನ್ಪುಲೆ. ಅಂಚೆ ನಡೆ ಚಾಪ್ ಮಂದಿ ಒಂದಿನ ಟೊಮೆಟೊ ಪಾಡೊಂದೆ ಒಂದು ಎಲ್ಲೆಲ್ಲ ಚೆರಿ ಟೊಮೆಟೊ ಆತೆ ಐಕೆ ಅಂಚನೆ ಪಾಡೊಂದುಲ್ಲ. ಅವು ಬೇಯ್ನಾಗ ಸ್ಮ್ಯಾಶ್ ಆದ ಪೋಪುಂಡು ಇತ್ತೆ ನಡೆ ಯಾನು ಮುಂಗೆ ಬರ್ಪಾದಿತ್ತಿನ ಪದಿಂಗಿಲ್ಲ ಆ್ಯಡ್ ಮಂತೊಂದುಲ್ಲ. ನೆತ್ತ ಬದಲು ನಿಕುಲು ಕುಡುಲ ಪಾಡೊಲಿ ಲಾಯ್ಕ್ ಹಾಕ್ಕೊಂಡು ಕುಡು ಬಸಳೆ ಅಂತೂ ಎಡ್ಡೆ ಕಾಂಬಿನೇಷನ್ದೆ ಗೊತ್ತುಂಡು. ಸೊ ಮುಂಗೆ ಬರ್ಪಾದಿನ ಪದೆಂಗಿ ಒಂಜಿ ಎಡ್ಡೆ ಹೈ ಪ್ರೋಟೀನಿಂದ ಪನೊಲಿ. ಇದು ಯಾನ್ ನಡೆ ಬಸಳೆದ ದಂಟು ಪಾಡೊಂದುಲ್ಲ. ಪಾಡ್ದು ಒಂಜಿ ರೌಂಡ್ ಮಿಕ್ಸ್ ಮಂತದ ಅವೇನು ಲಾಯ್ಕ್ ಅದು ಬೇಯರ ಬಿಡ್ಲೆ. ಒಂದು ನೀರು ಆ್ಯಡ್ ಮಂತೊಂದು ಬೇಯರ ಬಿಡ್ಲೆ. ನಿಕ್ಲಿಗೆ ಈ ವಿಡಿಯೋ ಇಷ್ಟ ಅಂಡೆ ಇಂಕ ಲೈಕ್ ಮನ್ಪುಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮಂತದು ಬರೀ ಟಿಪ್ನ ನೋಟಿಫಿಕೇಶನ್ ಬೆಲ್ ಐಕಾನ್ ಪ್ರೆಸ್ ಮನ್ಪರೆ ಮರಪೊರ್ಚಿ ಅಂಚನೆ ಐತೆ ಬಸಳೆ ಅವು ಐತೆ ಬೇಯ್ದಾಯ್ ಬೊಕ್ಕ ನಮ್ಮ ನಡೆ ಬಸಳೆ ಸೊಪ್ಪುನ ಪಾಡಗ ಪಂಡ ಸ್ಪಿನಾಚ್ ಲೀವ್ಸ್ ಅಂದು ಪನ್ಪೆರೆ ಇಂಗ್ಲೀಷಡ್. ಸೊ ಒಂದು ಎಡ್ಡೆ ರೀತಿಡ್ ಬಾಯ್ಲ್ ಆಯ್ ಬೊಕ್ಕ ನಮ್ಮ ಪೆರೆದೀತಿನ ತಾರಾಯಿನ ನಡೆ ಆ್ಯಡ್ ಮಂತೊನ್ಗ ನಿಕ್ಲೆಗೆ ಒಂದಿನ ನಿಖಲ್ನ ಒಣಸ್ತೊಟ್ಟಿಗೆ ಯೂಸ್ ಮನ್ಪೊಲಿ, ಸೈಡ್ ಡಿಶ್ ಆತ್ ಯೂಸ್ ಮನ್ಪೊಲಿ, ಗಂಜಿದೊಟ್ಟಿಗೆಲ್ಲ ಯೂಸ್ ಮನ್ಪೊಲಿ, ನುಪ್ಪುದೊಟ್ಟಿಗೆ ಬೇತೆ ಕಜಿಪ್ಪುದೊಟ್ಟಿಗೆಲ್ಲ ಯೂಸ್ ಮನ್ಪೊಲಿ, ಅತ್ತಂಡ ರೊಟ್ಟಿ ಚಪಾತಿ ಐತೊಟ್ಟಿಗೆ ಯೂಸ್ ಮನ್ಪೊಲಿ. ಒಂದೊಂಜಿ ಹೈ ಪ್ರೋಟೀನ್ ಆ್ಯಂಡ್ ವೆರಿ ರಿಚ್ ಆ್ಯಂಟಿ ಆಕ್ಸಿಡೆಂಟ್ ಫುಡ್ ಅಂದೆ ಪನೊಲಿ. ಡೈಲಿ ಮಲ್ಪರಾಜಿನ ಮಲ್ಲೇಜಿ ವಾರಡು ಒಂಜಿ ಸಲ ಆಂಡಲ ಮಲ್ತದು ತಿನ್ನೆ ನಿಕ್ಲೆಗೆ ಸ್ಕಿನ್ ಹೇರ್ ಕಾನ್ಸ್ಟಿಪೇಷನ್ ಡಯಾಬಿಟಿಕ್ ಶುಗರ್ದ ಪ್ರಾಬ್ಲಮ್ ಇತ್ತು ನಕ್ಲೆಗ್ಲ ಎಡ್ಡೆ. ಸೊ ಮಾದೆಕ್ಲ ಎಡ್ಡೆ ಫ್ರೆಂಡ್ಸ್. ಥ್ಯಾಂಕ್ ಯು ಫಾರ್ ವಾಚಿಂಗ್. ನೆಕ್ಸ್ಟ್ ವಿಡಿಯೋ ಯಾನ್ ನಿಕ್ಲೆ ತಿಕ್ಕುವ.